ನಾನು ರವಿ ಭಟ್ ಎಂದು ಭಟ್ ಕ್ಯಾಟರರ್ಸ್ ಕಂಕನಾಡಿ నేను నడపడం కోవిడ్ ఇద్దరు దాదాపు అనుకున్నా ఎంక్లకి భారీ క్యాటరింగ్ విషయాలు భారీ పెట్టి కూరుతుంటారు ఎంక్లనే నేను 9 ಜನಕುಲು ಜಿಂಜ ಈ ಬೊಲಸನಕುಲು ಅಡಿಗೆದಕುಲು ಪೂರ ಎಂಕ್ಲನೇ ನಂಬುದು ಇಲ್ಲ ಎಂಕ್ಲೆಗ್ಲ ಜೀವನದ ಪರೆ ಭಾರಿ ಕಷ್ಟ ಆಗುವುಂಟ ಅವತ್ತಂದ ಈ ಕೆಲವು ಕ್ಯಾಟರಿಂಗ್ನಲ್ಲಿ ಶೆಡ್ ಐತ ಬಾಡಿಗೆ ಐತ ಪಕ್ಕ ಕೆಲವರಿ ಏಪ್ರಿಲ್ ಮೇಟ್ ಬೇರೆ ಬರ್ಕೊಂಡು ಅನ್ನೋದು ಏತೆ ಜನ ಬಾ ಜನ ಒಂದು ಪೂರ ಬ್ಯಾಂಕ್ ಲೋನ್ ಒಂದು ಎತ್ಕೊರ್ ನಕಲು ಉಳ್ಳೇದು ಐಟ್ಲ ಜಿಂಜ ನೆಟ್ಟಿದ್ದ ಭಾರಿ ತೊಂದರೆ ಆಗ್ತದೆ ಜನಗಳಿಗೆ ಜಿಂಜ ರಿಕ್ವೆಸ್ಟ್ ಅಂದ್ಕೊಂಡು ನಾನಾದ ಸಾಮಾಜಿಕ ಅಂತರ ಕೊರಲಿ ಮಾಸ್ಕ್ ಪಾಡ್ಲಿ ಐತವರ ನಮಗೆ ದುಂಬುದ ಬರ್ಪವರ ಸಾಂಡಲ ಎಂಕ್ಲೆಗೆ ಕೋವಿಡ್ದು ಪಿದಾಯ ಬರ್ಪನ ಚಾನ್ಸ್ ಉಂಟು ಐಕೆ ಜನಕ್ಕಲು ತಿಳುವಳಿಕೆ ಮಂತನಾಡು ಸರ್ಕಾರದ ದಾಲ ಒತ್ತಲಿಗೆ ಬೋಡುಂದೇ ಇಜ್ಜಿ ನಮ್ಮನೆ ಸರಿ ಮಂತಂದು ನಮ್ಮದವರನ್ನೇ ಅಡಿಗೆ ಗುಣಮುಖವಾದ ಹೋಗು ಒಕ್ಕೊಂದು ವಿಷಯದಾದ ಬಂಡ ಇಂಕ್ಲನ ಭಟ್ ಕ್ಯಾಟರರ್ಸ್ ಇದ್ದವರ ದಿನಾಲ ಕಾಂಡೆ ನಿರಶ್ರಿತರಿಗೆ ಬೊಕ್ಕ ಬೇಲೆ ಜನಕ್ಲೆಗೆ ಪೂರ ದಿನ ಕಾಂಡೆ ಒಂಜಿ ಬಂದು ಬೊಕ್ಕ ಬೇರು ಐತೊಕ್ಕ ಮಧ್ಯಾಹ್ನದ ಒಂಜಿ ವನಸು ಬೊಕ್ಕ ಬಯ್ಯನಗಲ ಒಂಜಿ ವನಸ್ದ ಒಂಜಿ ಕಾರ್ಯಕ್ರಮ ಅಂತಂದ್ರೆ ಹೌದಾದ ಬಂಡ ಎನ್ನ ಕೆಲವು ಸಂಬಂಧದಕ್ಕಲು ಬೊಕ್ಕ ದೋಸ್ತಿನಕ್ಕಲು ಬೊಕ್ಕ ಎಂಕ್ಲೆಡ್ ತುಂಬ ಕ್ಯಾಟ್ರಿಂಗ್ ಪೂರ ಮಲ್ಲ ಮಲ್ಲ ಕೊರ್ತ್ನಾಕ್ಲೆಡ್ ಇಂತ ರಿಕ್ವೆಸ್ಟ್ ಮಂತಿಗೆ ಎಂಕಲು ಒಂಜಿ ಪೀತಿ ಅಮೌಂಟ್ ಚೂರು ಅಮೌಂಟ್ ಪಾಡ್ದು ಎಂಕ್ಲೆಗ್ಲು ಬೇಲೆ ಹಾಕೊಂಡು ಅಂತ ಎಂಕ್ಲ ದಿನಾಲ ಮಂತೊಂದಿಲ್ಲ ಇಂಥ ಮಂತದ್ದು ಮುರಾನಿ ಕೋವಿಡ್ ಶುರು ಮಾಡ್ತದ ಎಲ್ಲಂಜಿ ಕೈತಲ 30 ತಾರೀಕು ಬಿಟ್ಟು ಜನಗಳು ಪೂರೆ ಕೊರ್ತಿನಾಕ್ಲು ಉಳ್ಳೇರು ದಿನಾಲ ಕೊರೊಂದಿಲ್ಲ ಎಂಕ್ಲ ಕಾಂಡೆ ಎಂಕಲು ಒಂಜಿ 100 ಜನಕ್ಕೆ ಕೊರೊಂದಿಲ್ಲ ಅವು ಆದ್ಮೇಲೆ ಬರಿಬೇಕ ಹಳೆ ಬಸ್ ಸ್ಟ್ಯಾಂಡ್ ಬರೀಟಿ ಮಧ್ಯಾಹ್ನ 150 ಜನಕ್ಕೆ ಸೇಮ್ ಪ್ಲೇಸ್ ಕಾಂಡೆಲ ಮಧ್ಯಾಹ್ನಲ ಐನ ಎಂಕಲು ದಿನಾಲ ಕೊರೊಂದಿಲ್ಲ ಬಯ್ಯನಾಗಲ ಸೇಮ್ ಪ್ಲೇಸ್ ಒಕ್ಕ ಇಂಚ ಸಾದಿರು ಪೋನಾಗ ಏರ್ಲಿಂಚ ರೋಡ್ ಸೈಡ್ ಜೆತ್ತಿನಕ್ಲೆಗೆ ಐನೊಂಜಿ ಕೊರ್ಪುನ ಎಂಕ್ಲು ಎಂಕ್ಲ ಕ್ಯಾಟ್ರಿಂಗ್ ತುರು ಮಂತೊಂದುಲ್ಲ ಅವು ಚೂರಾಂಕ್ಲೆ ಎಂಕ್ಲೆದು ಹೆಲ್ಪ್ ಉಂಡವು ಮಾತ್ರ ಅಂತ